ಬಾಯ್ಕೆದ ರೆಡಿ ಆದೆ. ಏನ ಮಾರ್ರೆ, ಇತ್ತೆ ಉತ್ತರ್ಪುದೆ ಈ ವಿಡಿಯೋ ನೆಲ ಬೈದಿದ್ದೆ ಒಂಜಿ ಗಂಟೆ ಹಾಲ್ ಬರ್ತದೆ ಇತ್ತೆ ವಿಡಿಯೋ ತೋಜ. ಯೂಸ್ ಬರೋದು ಮೊಬೈಲ್ ಇದೊಂದು ಯೂಸ್ ಇತ್ತು ಮೊಬೈಲ್. ಈಗ ಗುಡ್ ನ್ಯೂಸ್ ಬರ್ಪ ಮಂದಿ ಏನಿದ್ದಾರೆ? ಈಟ್ ಬಕ ಎನ್ನದಿತ್ತಿಜಿ ಅಣ್ಣ, ಬರ್ಸ ಜೋರ ತೈಸಲ. ಅಂಚ ಮದರ್ಸ್ ಹೋಮ್ ಬುಲ್ಪೇರ ಅಂದ್ ಮಾರೆ ಬುಲ್ಪೊಡ್ಚಿ. ಪಾಡ್. Welcome back to ಎನ್ನ ಯೂಟ್ಯೂಬ್ ಚಾನೆಲ್. ಇಲ್ಲಿ ಕೂಡ ಒಂಜಿ ಬೈಕ್ ಬೈದ ಎದಾರ್ದೆ ಕೂಡ ಎದಾರ್ಡ thank ಒಂದಿಲ್ಲ. ಮೂಲ ಬರ್ಬೋಲ್ಗೆ. ಮತ್ತೆ ಬತ್ತಿ ಓಲೊಂದು ಕನ್ಫ್ಯೂಸ್ ಉಂಟು. ಮೂಲೆ ಹಾಲ್ ಮುಲ್ಪನೆ. ಹಾಂ, ಬಾಯ್ಕೆದಾರ್ ಮೂಲಲ್ಲಿ ರೆಡಿ ಇಲ್ಲಿ ಬಾಯ್ಕೆದಾರ್ ರೆಡಿ ಆದೆ. ಏನ ಮಾರ್ರೆ, ಇತ್ತೆ ಉತ್ತರ್ಪುದೆ ಈ ವಿಡಿಯೋ ನೆಲ ಬೈದಿದ್ದೆ ಒಂಜಿ ಗಂಟೆ ಹಾಲ್ ಬರ್ತದೆ ಇತ್ತೆ ವಿಡಿಯೋ ತೋಜ. ಚೂರು ಡಿಲೇ ಆಂಡ್ ಬಿದಾಂಡ್ರಿ. ಹಾಂ, ನಾನು ಕಂಟಿನ್ಯೂ ಅಲ್ಪ. ಹ್ಞೂ, ಸರಿ ಸರಿ. ಅಲ್ಲ ಗರ್ಲ್ಸ್ ಪೂರ ಮೂಲಲ್ಲಿ ಎಂಗ್ಲು ಸೇಮ್ ಪಾಡ್ದ ಮಾರೆ ಕಲರ್. ಕತ್ತಲ ಕತ್ತಲ ಹತ್ತನ ಊರುಡ್ದು ಮೋಲ್ ಊರುಡ್ದು ಬತ್ತು ಕುಲ್ದವರು ಅಂಗಿ ಧರ್ಮ ಮಕ್ಕಳಿಗೆ ತೊಂದಿನ ಅಂಗಿ. ಮೊನ್ನೆ ಡ್ಯಾನ್ಸ್. ಗೆತ್ತೊಂದಿನಿ ಮ್ಯಾಚ್ ಐತಿ, ಕಲರ್ ಮ್ಯಾಚ್ ಐತಿ. ಎದಾತ? ಬೇರೆ ಇಲ್ಲಿ ಮೊದಲು ಹಾಯ್ ಬನ್ನಿ ಮಾರೆ. ಎಂಚಿನ ಮರ್ಯಾದೆ ಇತ್ತು. ಹಾಂ ಕಿಶೋರ್, ಎದ ಇದ್ದಾರೆ ಇತ್ತು. Just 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 land, just land ಆಯ್ತು. ಬಿಲ್ನವರು ಬಸ್ ಬರೋನಲ್ಲಿ. ಅಲ್ಲ ಅಮ್ಮೇರ್ ರೆಡಿ ಆತಿ ಬಾಲ್ಯದ ಅಮ್ಮೇರ್. ಸರಿ ಅಲ್ಲ మీరు పచ్చవాడ బాయ్ కదా బాయ్కి పచ్చవాడ ఉందా? ಅದಾಯ್ ಪಚ್ಚ ಬಾಯ್ಕೆ ಬತ್ತೇರಿ. ಓ ಹಾಯ್ ಶ್ರೀನಿವಾಸೇನ. ಹಾಂ, ಲಾಸ್ಟ್ ಬೈಕೆ. ಹಾಂ. ದೊಡ್ಡ ಪಾತ್ರ ಬಾಯ್ಕೆದ ಬಗ್ಗೆ. ಮರಣಿ ಪಂತೆ. ಅವು ಮಾಡಿದ ಬಾಯ್ಕೆ ಮಾರೆ, ಒಂದು ಬೇತೆ ಬಾಯ್ಕೆ. A few moments later. ಎನ್ನೊಂದುಲ್ಲಾರ? ಏನಮ್ಮ ನೋಡು ಫಸ್ಟ್ ಅಂತ ಪ್ರೊಸೆಸ್ ಏನಮ್ಮ ನೋಡು first. ನಂದು ನೆಟ್ವರ್ಕ್ ನೆಟ್ವರ್ಕ್ ಬರೋದಲ್ಲ, ಬನ್ನಿ. ಇನಿ ಕೀರ್ತಿನ ಬಯಕೆ ಬೊಕ್ಕ ಒಣಸ್ಪುರ ಗಮ್ಮತ್ ಆತನು ಸುರಭಿ ಹೋಟೆಲ್ ಬೊಕ್ಕ ಬೊಕ್ಕ ಏನ ಪರಿಯೆ. ಮಜ್ಜಿಗೆ ಪರೋಡಿ ತಂಪುಡಿ ಪೊಡು. ಯಾವುದೇ ನಾನೇನ ಮನ್ಪಿ ಒಣ ಸ್ಪ್ರೆಡ್ ಆತನ ಫಂಕ್ಷನ್ ಲಾಯ್ಕ್ ಆತ. ಲಾಯ್ಕ್ ಆತ. ಬಸ್ ಅಷ್ಟೇ. ನಾಲ್ಕು ಗ್ಲಾಸ್ ಹಳೆ ಮರಿಗೆ. ಸಲೆ ಬಾರದು ಬಕ್ಕಿನ. ಮಗ next- next the, ಎಂಕುಲು next. ನಾಲ್ ಸಲ ಬಾರು ಸಲ ಪೋತುಜ. ನಾಲ್ ಸಲ ಅಲೆ ಬಂದ್ ಅಲೆ ತಾತಿಗೆ ಹಂಗ ಸಲ ಪವರ್ ಉಂಟು ಗೊತ್ತುಂಟಾ? ಅಲೆ ಬರೋಡು, ಅಲೆ ಎಡ್ಡೆ ಜೀವ. ಅಲೆ ಜೀವ ಲಾಯ್ಕ್. ಬಾಟ್ ಕೆತ್ತಿಲ ಆನೆ. ಕೀರ್ತಕ್ಕನ ಈತ್ ಬೇಗ ಗುಡ್ ನ್ಯೂಸ್ ಬರ್ಪ ಬಂದು ಏನಿದ್ದಾರೆ? ಈಟ್ ಬಕ್ಕ ಏನದಿತ್ತಿಜಿ ಅಣ್ಣ, ಬರ್ಸ ಜೋರ ಈ ಸಲ. ನಾನು ಹೌದು, ವರ್ಷ ಬರ್ಸ, ಈ ವರ್ಷ ಬರ್ಸ ನಾನು ಸ್ಟಾರ್ಟ್ ಆವಡ್. ಬರ್ಸ ಬರ್ಸ ಜೋರ ಗುಡ್ ನ್ಯೂಸ್ ಬೇಗ ಬೇಗ ಬಲ್ತೀರಿ ಮುಂಜಾನೆಲ್ಲ. ಮೂರ್ ಜನಲ್ಲ. ಪೋಯ್, ನೆಕ್ಸ್ಟ್ ಪೋಯ್. ನೆಕ್ಸ್ಟ್ ಮೇರ್ ನಡೆ ಪೋಯ್, ಮೇರ್ ಒಂಜಿ ಪಾತ್ರ ನೆಕ್ಸ್ಟ್. ಇದಕ್ಕೋಸ್ಕರ ಕಾತು ನಿಪ್ಪೇರು, ನೆಕ್ಸ್ಟ್ ನೆಕ್ಸ್ಟ್. ಒಂದು ಬೂದ್ನೆ ನಮನ ಬೈಕ್ ಸೀಮಂತ ಸೀಮಂತ ಕಾರ್ಯಕ್ರಮದ. ಹಾ ಬೇಬಿ, ಅವು ಕಟ್ ಮಾಡ್ಪ, ಏ ಕಟ್ ಮಾಡ. ಅದ್ನ ಪೂರ ಇಟ್ಲೆ ಕಟ್ ಮಾಡ್ಕೊಂಡು. ಕಟ್ ಮಾಡ್ಪ, ಸಾಕಾವ. ವಿದಣ್ಯ. ಬೇಬಿ ಶವರ್ದ ಬಗ್ಗೆ ದಾದ? Sure baby shower. ಶವರ್ದ ಬಗ್ಗೆ ದಾದ? ವಾ ಬೇಬಿ ಸುವರ್ಣ ಮಕ್ಕಳ ಹೂಯ. ಬಾಯ್ಕೆ ಬಾಯ್ಕೆ. ಬಾಯ್ಕೆ ಮದ್ಮೆ ಆಂಡ್, ಮದ್ಮೆ ಆಂಡ್, ಬಾಯ್ ಅದು ಬಾಯ್ಕೆ ಆಂಡ್, ಒಚ್ಚು ಪೆತ್ತದ ಆಂಡ್, ನಾ ಇವೇರು ಉಲ್ಲೇರು ಕೊರ್ಲೂರು ದೇವೇರು ಜನನ ಮತ್ತೆ. ಆತೆ ಏನೇ ಇತ್ತಾರ ಕೀರ್ತಕ್ಕ ಬೇಗನೆ ಕೊರ್ಪೇರು ಬಂದು? ಯಾರು? ಕೀರ್ತಕ್ಕ ಬೇಗನೆ ಸುದ್ದಿ ಕೊರ್ಪೇರು ಬಂದು, ಏನೇ ಇತ್ತಾರ ಕೀರ್ತಕ್ಕ? ಕೀರ್ತಕ್ಕೆ ಯಪ್ಪ ಗುಂಡು ಇರ್ತದೆ ಗೊತ್ತು. ಅದೇ ಖುಷಿ ಇಟ್ಟು. ಭಾರಿ ಖುಷಿ ಆವೊಂದುಂಡು ಮಲ್ಪುನ ಪೂರ ದೇವದ ಪೂರ ದೇವರ್ನ ನಮ್ಮದಾಲಜ್ಜಿ. ಪೂರ ಆರು ಮಲ್ಪೊಂದುಲ್ಲೇರು, ನಾವು ತುಂಬ ಆರೇ ಮಲ್ಪವನು ನಮ್ಮದಾಲಜ್ಜಿ. ಆತೆ ಪನ್ಪಿ ಪಕ್ಕದಾಲ ಪಂಡ್ರೆ ಇಜ್ಜಿ. ಫಂಕ್ಷನ್ ಪೂರ? ಫಂಕ್ಷನ್ ಪೂರ ಭಾರಿ ಶೋಕ ಉಂಡು. ನನ್ನ ದುಂಬಲ ಓಲ ಆವರ್ ಎತ್ತು ನಾವು ಪೂರ ಪೊರ್ಲು ಆವರ್ ದೇವರ ಪ್ರಾರ್ಥನೆ ಆಗ್ತದೆ ಆಟೆ ಪಕ್ಕದಾಲ. ಸರಿ, ನೆಕ್ಸ್ಟ್ ನೆಕ್ಸ್ಟ್ ತಗೊಳ್ಳಿ, ನೆಕ್ಸ್ಟ್ ತಗೊಳ್ಳಿ, ನೆಕ್ಸ್ಟ್. ಮಗ ನಿಗ್ಲೆ ನೀತರ ಇತ್ವಿಗೆ ಸುದ್ದಿ ಕೊರ್ಪಾರ ಬಂದು? ನಿಗ್ ನಿಗ್ಲೆ ನೀತರ ಇತ್ವಿಗೆ ಸುದ್ದಿ ಕೊರ್ಪಣ? ಇನ್ನ ಮಂದಿ ಯಾರು? ಓಕೆ, ಹಾ ನೀಲ್ ಗೊತ್ತಿದ್ದು ಇತ್ವಿಗೆ ಸುದ್ದಿ ಬರ್ಕೊಂಡು ಬಂದು ಗದ್ದಿ ಬಂದ ಅದ ಆದಿನಿ ಅದ. ಹಾ next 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 ದಾರ್ ಮಾತಾಡ್ಲಿ. ಕೋರಿ ಹಣ್ಣು ತಿನ್ನೋ. ಅತ್ತು ಗೋಧಿ ಎನ್ನುವುದು ಎನ್ನೊಂದು ಬಂದು ಏನು ಮಾಡೋಣ? ಈನೆ ಪನ್ನೊಂದು ಇನ್ನೊಂದು ಅರದ. ಪ್ರಿಪೇರ್ ಆದ್ ಬೈದು. ಮತ್ತೆ ಎಂಚಾಣ ಏರ್ನ ಬಾಯ್ಕೆ ಪುರ? ಖುಷಿ ಆಯ್ತು, ಗಮ್ಮತ್ತಾಂಡ. ನಿಮಗೆ ಗೊತ್ತಿತ್ತು? ಏನೇ ಗೊತ್ತಿತ್ತು? ವಿಡಿಯೋ ತುಪ್ಪರ ಖುಷಿ ಆಯ್ತು. ಕಾಂಡ ಎಂಕಲ್ ಎಂಕಲ್ ಸಬ್ಸ್ಕ್ರೈಬರ್ಸ್. ನೆಕ್ಸ್ಟ್ ಖುಷಿ ಆಯ್ತು. ಬಡ ಒಂದುಂಡ. ಬಡ ಉಂಟು, ಬಡವನಿಚ್ಚಾರು ಅಣ್ಣ ಬಡವಲ್ಲ. ಮಾಮೀಗ ನೆಕ್ಸ್ಟ್ ಅಡಿಗೆ ನೆಕ್ಸ್ಟ್ ಅಡೆ ಪಾಪ. ನೆಕ್ಸ್ಟ್ ಅಡ್ಡೆ ಬಿಡಿ. ಹಾ ಬಾಕಿ ಬಾಕಿ ರೊಟ್ಟೆ ಪಾತೆರ. ಬಾಯ್ಕೆ ಬಾಣ ಅದಮ್ಮತ ಗೊತ್ತಿತ್ತು, ಏಳು ತಿಂಗಳು. ಓವರ್ ಪಾತ್ರ, ಓವರ್. ನನಗೆ ಪಾಲಿಡ್ ಹಾಕು. Last ಮೊಲೆ ಪಾಲಿಡ್ ಹಾಕು ನಿಕ್, ಪಾಲಿಡ್ ಹಾಕು ನಿಕ್ ಪಾಲಿಡ್. ಲಾಸ್ಟ್ the ಬಯಕೆ, ನನ್ನ ಬಯಕದ ಸೀಸನ್ ಮುಗ್ಗಿಂಡ ಎಂತ ಓಲ್ ತೋಡ ಓಲ್ ತೋಡ. ಓಲದು ಸೈ. ಬಯಕದ ಸೀಸನ್ ಮುಗ್ಗಿ ನನ್ನ ಬಾಲ್ ತೊಟ್ಟಿಲ್ಲ season start. Start. ನನ್ನ ಬರ್ಪೆ ತಿಂಗಳು ಹಿಡ್ದು ಬಾಲ್ ತೊಟ್ಟಿಲ್ಲ ಸೀಸನ್ ಸ್ಟಾರ್ಟ್. ಒಂದು ಎಂಕುಲಿತ್ತೆ ಬಯಕೆದ ಮೇ ಸೀಸನ್. ಮುಟ್ಟುಂಡು ಬಾಯಿಗೆ ಬಾಲ್ ತೊಟ್ಲಿ. ಬಯಕೆ ದಾಂಡ್ಯಾ? ಅತ್ ಬಾಲ್ ತೊಟ್ಲಿ ಮೇ ಮುಟ್ಟುಂಡು. ಮೇ ಮುಟ್ಟು ಹೊಡಿಗ ಮೇ ಮುಟ್ಟ. ಒಂಜಿ ಒಂಜೊಂಜಿ. ಹಾ, ಒಂದೊಂದು ಕರೆಕ್ಟ್. ಮರ್ಲಿಕ್ಕೆ ಹತ್ತಿರ ಜೀವನ. ಜೂನ್ ಜೂನ್ ಮುಟ್ಟು ಉಂಟು, ಮೇ 22 ಉಂಟು. ಒಂದು ವರ್ಷ ಉಂಡು. ಖಾಲಿ ತಿನ್ಪುಣನೆ. ಆಯ್ ಬಾರಿ ಇಟ್ಟ ಕ್ಯಾಮರಾ ಎದುರು ಬರೋದು. ಅದ ಅಂದ್ ಅಂದ್. ಇನನ ಇಪ್ಪೊಡು ಏರ ತೂಪೆರ್ ಬಂತೇರಿ ಕರ್ಮ. ಎಲ್ಲ ಕಮೆಂಟ್ ಮಾಡೋದಿದ್ದೀರಿ ಮಾತ್ರ ಏನಂಗ ಗೊತ್ತಾವಂದಿಜ್ಜಿ. ಏಯ್, ಲೋ ಆಂಗಲ್ ಹೊಡ್ಕೊ sir, top angle ಹೋಗ್ಲಾ? ಮೂಂದ್ಲಿ ಖಾಲಿ ಪುಂಡಿ. ಆರು ಪ್ರಿಪೇರ್ ಆದ್ ಬರ್ತೇರಿ. ಹಾ, ಅಲ್ಲಿ ಬಾಯ್ಕೆದ ಬಗ್ಗೆ ರಡ್ಡು ಬಾಕಿ ಬಗ್ಗೆ ಆರು ಮದುವೆ ಅಂತ ಇರುತ್ತೆ. ಬಾಕಿ ಬಗ್ಗೆ ಬಂದ್ರೆ ಬಣ್ಣ ಬಂದಾಗ ಸಾಧಾರಣ ಮಟ್ಟಕ್ಕೆ ಮೂರು ಜನಕ್ಕೆ ಈ ಮದ್ವೆ ಅದು ಮಾತೆಲ್ಲ ಪ್ರೆಗ್ನೆಂಟ್, ಮೂರು ಜನ ಪ್ರೆಗ್ನೆಂಟ್ ಆದ. ಇವತ್ತು ಭಜನೆ ಇಲ್ಲಾಂದ್ರೆ ನಮ್ಮ ದೇವರ ಕೆಲಸ ಪೊರ್ಲು ಆಂಡ್ ಅದೇ ಮರ್ದಿನ ಅಂಜಿ ಮಲ್ಲ ಅರವದ ಡೆಲಿವರಿ ಆಂಡ್. ಅದ್ರ ಬಗ್ಗೆ ಖುಷಿ ಹೆಮ್ಮೆ ಆಡವೆ. ಅಂಡ್ ಅಲ್ಲಿಗೆ ಇಲ್ಲಿ ಬೈಗಡೆ ಮುಂದೆ ಬರ ಹಾಕಿ ಬಂದದ್ದು ಒಂಚೂರು ಬೇರೆ ಸಂಗತಿ ಇಪ್ಪರು ಖುಷಿ ಸೇರಿ ಅಂಡ ಪೂರ ಬಟ್ಟೆ ಮಾಡಿರೋ ಪುರಾಣ ಪೊರ್ಲು ಮಾಡ್ತಾರೆ. ಅಂಚಿನ ದೇವರು ಶಿವ ಅನುಗ್ರಹ ಯಾಪ ಪೊರ್ಲು ಮಾಡಿದ್ರು ಕಾಪಾಡ ಕಾಪಾಡು. ಪೆಟ್ಟು. ಬಾಯ್ಕದ ರಡ್ಡು ಪಾತೆರ. ರಡ್ಡೆ. ನಮ್ಮ ಬೇರೆ ಪುರಾಣ. ಎಂಗನ ಬೇಲೆ ಮತ್ತೆ ಪೊರ್ಲು ಡಾಂಡು ನನ ಪೆದ್ದುನ ವತ್ತನ ಪೊರ್ಲು ಪೆದ್ದೆ ಸೈ. ಅಂಜ ಅದೇ ಮಾಮ ಇದ್ದೀರಾ ಹೋಯರಾ? ಮಿಸ್ ಆಯ್ತು. ಹಾ ಅದಕ್ಕ ಬನ್ನಿ ಲಲ. ಓಕೆ. ಎಂಜಾನ್ ಫಂಕ್ಷನ್? ನನಗೆ ಪೊರ್ಲು ಪೆದ್ದೆ. ಚಕ್ಲಿ. ಚಕ್ಲಿ ತಿನ್ನಾರದ. ಅಲ್ಲ ಅಲ್ಲ, ಅಡೆ ಬಲೆ ಆರು ನಂಜಿ ಪ್ರೆಸಿಡೆಂಟ್ ಪಾತೆರೋಡ್ಗೆ. ಹಾ, ಬನ್ನಿ ಗುರ್ಮಿಲಕ್ಕೆ ಬನ್ನಿ. ಅರೆ ಇತ್ತೆ ಮಾತೆರ್ಲು ಕುರ್ಮಿಲಕ್ಕೆ. ಊರಾಗಲ ಗುರ್ಮಿಲಕ್ಕೆ ಗುರ್ಮಿಲಕ್ಕೆ ಬನ್ನಿ. ರಡ್ಡೆ ಪಾತೆರ ಬಾಯ್ಕೆ ಎಂಚಾನ್? ಮನಸ್ಪುರ. ನಾವು ಸಮಯ ಬಾಯ್ತಿಲ್ಲ ಮುರಾಣಿ ಬದಿಂದಾನಿ ಹುಷಾರಿತ್ತಿದ್ವಿ. ಅದನ್ನು ಬಾಜುಟ್ಲಾಡು ಬಾಜುಟ್ನತ್ತೆ ಬೈಕ್ ನನ್ನ ಬಾಜುಟ್ಲಾಡು ನನ್ನ ಹಿಡಕ ಒಂದು ದಿನ ಕಡಿಮೆ ಮಾಡ್ತಿದ್ದಾನೆ. ಬಡ್ಡೆ ಅಂಡ್. ಬಡ್ಡಿ ಆ ಕೂಡ ಬಡ್ಡಿ ಅಂಡು ಇನ್ನು ಆಪುಣ ಇನ್ನು ಆಪುಣ ತಪ್ಪ ಅಂಚೆ ದೂರ ದೂರನಿಗೆ. ಅದ ಕೂಡ ಮದ್ಮೆ ಅಂಡ್ ಮದ್ಮೆ ನಾಡು ಮದ್ಮೆ ನಾಡು. ఒక ಬಾಯ್ಕೆ. ಬಡ್ಡೆ ಅನ ಬಡ್ಡೆ ಅನಾಗ. ಹಾ, ನಿನ್ನ ಮದ್ಮೆ ಫಂಕ್ಷನ್ ಫಂಕ್ಷನ್ ಬದಿ ಫಂಕ್ಷನ್. ಎನ್ನ. ಕುರ್ಮಿಲಕ್ಕೆ ನೋಡಿ ಹೋಗು ಚಲ. ಕುರ್ಮಿಲಕ್ಕನ ಮಗನ. ಕ್ರಿಕೆಟ್ ಹೋಗ್ಬೋದು ನೀವು. ಬಾಯ್ಕೆದ ಬಗ್ಗೆ ಎರಡು. ಏ ಏ ಏ ಏ ಇದು ಕ್ರಿಕೆಟ್ ತೂಪುನ. ತೂಪುನೆ, ಸಾರಿ ಸಾರಿ. ತಿಂಗಳು ತಿಂಗಳು ಮನಸ್ಸು ಬರೋದುಂಟು ಆಣತ್ತ ಬರ್ಬಾತ ಆಯ್ಕೆ. ಎಕ್ಸಾಮ್ ಇಜ್ಜಾತ? ಆದ್ರೆ ಮೈಕ್ ಬರ್ತನ ಬಂದ್ಬಿಟ್ಟಿರ. ಇತ್ತೆ ಬರ್ತದೆ. ಹಾ, ಬಲ್ಲೆ ಬಲ್ಲೆ. ಅರ್ಥವಣ ಸಣ್ಣ. ಹಾ. ಪಂಜರ. ನವನ ಗ್ಯಾಂಗ್ ಕುಡೊಂಜಿ ಹೊಸ ಜಾನವರ. ಹೊಸ ಜಾನವರ. ಜನ. ಆಗಲ್ಲ, ಬೇತನ ಕಸಿನ್ಸ್ ಗ್ಯಾಂಗ್ ಉಂಡದ. ಮೂರು ಜನ ಬರ, ನೀವು ಮೂರು ಜನ ಬರೋದಿಲ್ಲ. ಸಾನಿ, ದ್ವಿತಿ, ಸನ್ವಿತ್, ಆರು ಜನ. ನಮ್ಮನ ಫ್ಯಾಮಿಲಿ ಕುಡೊಂಜಿ ಬರೋದುಂಟು. ಸಾನ್ವಿ ಇರ್ಲಕ್ಕ, ಸಾನಿ. ಸೀನಿಯರ್. ಸೀನಿಯರ್ ಇರ್ಲಕ್ಕ. ಅಂಚ. ಸೀನಿಯರ್. ಓ. ಮೋಸ್ಟ್. ಅಚ್ಚ ಅಚ್ಚ ಅಚ್ಚ. ಐವೆ ಅವೇ ಕಡೆ ಬಂತ. ಓ, ಅಂಚ. ಅಚ್ಚ. ಅಂಚ ಬರೋದುಂಟಲ್ಲ, ಅವೇ ಖುಷಿ ಮಸ್ತ್ ಗೊತ್ತುಜ್ಜಿ. ಬಾಯ್ ಆರ್ ಗರ್ಲ್ ಗೊತ್ತುಜ್ಜಿ. ಏನುಜಿ ಮರೆ? ಬಾಯ್ ಆರ್ ಗರ್ಲ್ ಗೊತ್ತುಜ್ಜಿ. ಹೆಂಗೇನುಜಿ? ಬಾಯ್ ಈನೆಗೆ ಈನ ಅವಳಿಗೆ ಬೆತ್ತಂತ ಗೊತ್ತೇ. ಹ್ಯಾಪಿಲಿ ಅದೇ. ಆಣದ. Next. Next next. Next ದರಡ ಪಾತೆ. ನೆಕ್ಸ್ಟ್ ಡೇ ಪಾತೆ ರೂಪಾಯಿ. ಹಾ, ಕುರ್ಮಿಲಕ್ಕೆ ಬನ್ನಿ. ಜಲ್ಜಕ್ಕೆ. ಜಲ್ದಕ್ಕೆ ಎಂಚ ಬಾಯ್ಕೆ ಪೂರ? ಜಲ್ಜಕ್ಕನ ಬೇರೆ ಬೆಂಡ ಆಗ್ತದೆ. ಲಾಸ್ಟ್ ಬಾಯ್ಕೆ. ಬಾಯ್ಕರ್ದು ಮೊನ್ನೆ ಪುಳ್ಳಿಲ ದಾಂಡ್. ಹಾ. ಬರಿಯಾನ. ಹಾ. ನನ್ನ ಅರ್ಜೆಂಟ್ ಆರು ಅಂಚೆ ಎಡ್ಡೇಡು ಪೊರ್ಲು ಅಂಡೆ ಉದಮುಟ್ಟ ಎಡ್ಡೇಡು ಅವನ್ ಬರ್ತದೆ. ನಾನು ಅಂಚೆ ನುಂಜಿ ಎಡ್ಡೇಡು ಅಂಡೆ. ಅಂದವೆ. ಅದೇ. ಹಾ ಮಗ ದೀಪಕ್ಕ. ಉನ್ನಾಸ್ ಮಾಲ್ ತೊಂದ್ರಿಲ್ಲ. ನನ್ನ ಪೂರ ಜೋಕ್ಲೇನ್ ತೂಪುನ ಆಸೆ. ಅಣ್ಣ ಅವೇ. ಮಗ ಇರ್ನ ಮೆಗ್ಗೆ. ಮೆಗ್ಗೆ ಅದು. ಇದು ಬೇಗನೆ ಕೊರ್ಪೇರ್ ಬಂದ ನಿಂತಾರೆ. ಏನಿತ್ತಾರ ಆರು ಬಾರಿ ಸ್ಪೀಡ್ ಇಲ್ಲ ಇರೋದು. ಹಾ, ನಮಸ್ಕಾರ. ನಮಸ್ಕಾರ. ಬಾಕಿ ಒಂದು ಖುಷಿ ಅವನು ಕೊಡೋದಿಲ್ಲ ಮತ್ತೊಂದು ಬಾಕಿ ಬಾ ಬಡ ಒಂದು ಬಕ್ಕ ಬಾತಿಲ್ಲ. ಬೊಕ್ಕೆ ಸಾಕ ಬೊಕ್ಕ ಪೂರ ಓಪೇರು. ಬಕ್ಕ ಪೂರ ಓಪೇರ. ದಾಲ ಪಾತೇರ. ಹಾಯ್ ಗುಂಡನ ಸಾಧಾರಣ ಸಮಾವೇಶ ಎಂಗಲೇರೇಟ್ ಒನ್ನಸ್ ಬಾಡಿ ಖುಷಿ ಆಂಡ್. ನಮ್ಮ ಫೋಟೋಗ್ರಾಫರ್ ಮೇರೆ ವಿನೀತಾ. ಕಾಂಗ್ರೆಸ್ ಗುಂಡ ಸಾಧಾರಣ ಸಮಾವೇಶ ಒಂದು ಒಣಸ್ ಕೊರ್ನೆ ಆಯ್ತು. ದಾಲ ಪಾತೇರ್ಲಿ ಗುಂಡೇರ್ನ ಬಗ್ಗೆ, ಗುಂಡೇರ್ನ ಬಗ್ಗೆ. ಗುಂಡೇರ ಐನತ್ ಬೇಗ ರಿಸಲ್ಟ್ ಕೊಡತ್ತೆ. ಅಂದಂದು. ಆತೆ ಬೊಕ್ಕ. ಬಾಯ್ಕೆ ದಕ್ಕಿನ ಬಾಯ್ಕೆ ಬಾರಿ ಗಮ್ಮತ್ತಾಂಡು. ಅಂದೆ. ಹಾ, ಕೀರ್ತಿ ಪೊರ್ಲಾತಲು. ಬರ್ಲಾತೇರ. ನಾಲಜ್ಜಿ. ಮನಸ್ ಮಲ್ತಾರ. ಹಾ, ಒನಸ್ಸಾಡ್. ಅಂಚ. ಅಂಚ ನಿಗರಾಣ. ಹೆಂಗಲ್ಲ? ಪೊಯ್ ಪೊಯ್. ಹಾ, ಸಾಧಾರಣ ಸಮಾವೇಶ ಇಂಚ. ಪುನಸ. ಸಾಧನ ಸಮಾವೇಶ. ಹಾ, ಶೋಕಾನ್. ಹಾ. ಪುನಸ್ ಬಾರ್ಲಾಗಿತ್ತು. ಹಾ. ಉಂಡೆ. ಬೊಕ್ಕ. ಏನು ಬೆಸ್ಟ್ ಇಜ್ಜರು? ಅಂದ್ ಮಿಸ್ ಮಿಸ್ ಮಲ್ತೊಂದುಲ್ಲೆರ್. ಎನ್ನುಡು. ಬೊಕ್ಕ. ಅರೆಗ್ಲ ಮಿಸ್ ಆವೊಂದು ಅಲ್ಪ. ಅಂದವೆ. ಬೊಕ್ಕ ಎಂಚಾಂಡ್ ಬೈಕೆ ಬುಡ? ಹಾ, ಬಾಕಿ ತೊಂದ್ರೆ ಇಜ್ಜಿ ಪೂರ ಆ ಒಂದು ಬರ್ಲುಡಾಂಡ್ ಸಾಧನ ಸಮಾವೇಶ ತಾ ಮೂರಡೆ ಅಂಜಾಂಡ್. ಅವೆಡ್ ದುಂಬೊಂಜಿ. ಅವೆಡ್ ದುಂಬೊಂಜಿ ಆತನ. ಅರ್ಪೆದ್ದಿ ಇರತ್ತೆ. ಆ ಇನಿಕ್ ಕಡೆತ್ತ ಸಾಧನ ಸಮಾವೇಶ. ಆ ನನ್ನ ಏನಿತ್ತಲ್ಲ ಮೊದಲು ಇರ್ತದೆ ಬಿಲ್ಲು ಕಾವ್ಯ. ಎಂಚಿನಿ ಒಳ್ಳೆಗೆ ಬರ್ಬೋದು. ಸಾಧನ ಸಮಾವೇಶ. ಏನು ಮಾರೆ ಪದ್ಮಿ ಅವರು ಇದ್ದು ಸಾಧನ ಸಮಾವೇಶ ಡೈರೆಕ್ಟ್. ಡೈರೆಕ್ಟ್ ಕಡೆಗೆ ಹೋಗ್ತೀನಿ. ಹಾ, ಅಂಚ ಒಟ್ರಾಶ್ ಕೆತ್ತಿದ್ದೀನಿ ನೋಡು ಅದಾ. ಅವು ಇಲ್ಲ ಅಂತ ಮಲ್ತು ತಿನ್ನೋಲ್ಲ. Like, share, subscribe. Subscribe, subscribe, subscribe ಅಂತಲೇ. ಒಂಜಿ ಪೊದು ಆಡು. ಮುಂಚಿಗೆ ಕೊದ್ದುಗೆ ಪೊದು ಮಿನಿತನ ಪಲ್ನೆ. ಅವೆಡ್ದು ಮಿಲ್ಲ ಆಡು. ಅಂದು. ಪೊದು ಬಗೇನಬೆ. ಆತ್ಯ. ಪಕ್ಕದ ಪಕ್ಕ ಅಂತ. ಗಾಯಸ್ ಬಿದಾಡಿಯರ್ ಪೊಯ್ ಎಂಚಿನ ಮಾರೆ ರಡ್ಡು ಜನ ಬೋರ್ಡ್ ಮಾರೆ ಒಂಜೆ ಗೊತ್ತಂದ್ರೆ ಅಣ್ಣ ಯಾವ ಪುಂಡಿ ಯಾವ ಬಲಿ ಬಲಿ ಬಲಿ. ಲೈಟ್ ಆಫ್ ಮಾಡು, ಲೈಟ್ ಆಫ್ ಮಲ್ತೆ ಎಂಕುಲೆ ಪೋವೊಂದುಲ್ಲ. ದೂರ ಪಿದಾಡ್ನಿ ಮೇಡಮ್, ದೂರ ಪಿದಾಡ್ನಿ. ಚಪ್ಪಲ್ ಉಂಡಿದೆ ಹೊಸ. ಚಪ್ಪಲ್ ಬಿಡ್ತೀವಿ ಹೋದೆ ಬಾಯ್ಕೆ ತಿನ್ಬೋದು ರೆಡಿ ಆತಲ್ಲ ಬಲ್ಬರ. ಖಾಲಿ ವಿಡಿಯೋದು ಬರ್ಬೋದ? ಹಾ, ಮಂಗ ಜೊತೆ ಬಂದ ಮಂಗ ಮುಸುಂಟಿನವ ಅಂಚಿದು. ಬಾಯ್ ಬಾಯ್ ಬಾಯ್. ಇನ್ನು ಬುಲ್ಪುನ ಪ್ರೋಗ್ರಾಮ್ ಉಂಡ ನಿಜ ಅತ್ತು ಮೊಗಲು ಬುಲ್ ಬುಲ್ಪು. Bye bye, ending the program. Ending the program ಅಂಚ. ಮದರ್ಸ್ ಹೋಮ್ ಬುಲ್ಪು ಇರ ಮಾರೆ ಬುಲ್ಪು. ಅರ ಪಾಡ್. ಈ ಬೆಕ್ಕಡ್ ಪಪ್ಪೆ ಅಂತ ಓದಿದಾನಲ್ಲ. ಹೆಂಗುದಿತ್ತು ಬತ್ತಾ ಪಾರ್ ಬತ್ತೋಲು ಪೋಪೆ ಅಂದ್ ಇತ್ತನಲ್ಲ ಮೂಲೆ ಎಲ್ಲ. ನಮಸ್ಕಾರ ಲೇಪನ್ ಲೇಪನಿ. ನಮಸ್ಕಾರ. ಏನು ಕಾರ? ಅದು ಬುಲ್ ಪಡ್ಚೆ. ಕಂಡಿ ಬಾಕಿಲ್ಲ ಆಡು ಅಂತ ನಿನ್ನ ಮಾರೆ. ಅನ್ಎಜುಕೇಟೆಡ್ ಬ್ರೂಟ್ಸ್, ಅನ್ಎಜುಕೇಟೆಡ್ ಬ್ರೂಟ್ಸ್ ಅಂದು ಮಾರೆ ಕಂಡಿ ಬಾಕಿಲ್ಲ ಅನ್ಬೋದು. ಕಂಡಿ ಬಾಗಿಲು ಓಪನ್ ಮಲ್ತೆ ಕಿಶೋರ್. ಓಪನ್ ಮಲ್ತೆ. ಏನಲ್ವ ನೀವು? ಸರಿ. ಹೆಂಗೆ ಕಿಶೋರು? ನಿನ್ನ ಮಾತಾಡ. ಕಾರು ಪತ್ತು ಬಾ. ಓಯ್ ಮಾಮಿ. ಅಂಡ್ ಇನ್ನಿತ ಬಾಯ್ಕೆ ಪೂರ ಮುಗಿಂಡು ಅಂಚ ಎಂಡ್ ಮಂತಲ್ಲ video. Okay, tata, bye bye. Bye. Video ಮಿನಿ ಇಷ್ಟ ಮಿನಿ ಆದಿತ್ತಿಂದ ಲೈಕ್ Like ಮಲ್ಪುಲೆ, ಶೇರ್ share ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕಮೆಂಟ್ ಮಲ್ಪುಲೆ. ಕಮೆಂಟ್ ಮಲ್ಪುಲೆ. ಪೂರಲ ಮಲ್ಪುಲೆ. ಪೂರ ಮಲ್ತು ಬಿಡ್ಲೆ. ಸರಿ, okay, bye. Bye bye, tata.